ಫ್ರೈಡೇ ಕಾಂಡೆ ನಿಲ್ಲಕ್ಕದು ಒಂದುವೇ ಕೆಲಸ ಮಾತೆಲ್ಲ ಆಲ್ಮೋಸ್ಟ್ ಮನ್ಪುನು ಫಸ್ಟ್ ದಾದ ಕೆಲಸ ಆಪುಂಡ ಇಜ್ಜ ಪೇರೊಂಜಿ ಗ್ಯಾಸ್ ಸ್ಟವ್ ದೀದು ಬಿಡ್ಪೇರು ಪೇರೊಂಜಿ ಉರ್ಕರೆ ದೀದು ಬಿಡ್ಪೇರು. ಸೊ ಅಂಚನೆ ಯಾಲ ಶುಕ್ರವಾರ ಅಂದತ್ತು ಪ್ರತಿನಿತ್ಯದ ಕೆಲಸ ಒಂದು ಪೇರೊಂಜಿ ದೀತೆ ಪೇರೊಂಜಿ ಉರ್ಕರ್ದು ರೆಡಿ ಆಂಡ ಬೆಚ್ಚ ಆಂಡ ಚಾ ತಕಲೆಗ್ ಚಾ ಕಾಫಿ ದಕಲೆಗ್ ಕಾಫಿ ಹಾರ್ಲಿಕ್ಸ್ ತಕಲೆಗ್ ಹಾರ್ಲಿಕ್ಸ್. ಸೊ ಇಂಚ ಪೂರ ಕತೆ ಇತ್ತೆ ಯಾನ್ ಫಸ್ಟ್ ಬಾಕಿಲ್ ದೆತ್ತೊಂದುಲ್ಲೆ ತುಲೆ ಬಾಕಿಲ್ ದೆಪ್ಪುನಗ ನೆಕಲ್ಲ ರಡ್ಡೆತ್ತ ಅಬತಾರ ತುಲೆ ಅಬತಾರ ಪಾಪ ದಾಲಪ್ಪು ಜೈಕುಲ್ ಐಕಲ್ ನಾತಿಗೆ ಜತ್ತದುಪ್ಪ ಪುಷಿ ಪುಚ್ಚೆ ಆಕ್ಚುಲಿ ನಾಯ್ದ ಬಂಜಿದ ಉಲಾಯ್ ಇಂಚ ಅಡೀಕ್ ಪೋ ಜತ್ತದುಪ್ಪುನು ಚಳಿ ಉಪ್ಪುನಾಗ ಐತೆ ಸೊ ಚಳಿ ಕಡಿಮೆ ಐತೆ ಸೊ ಅಂಚಾದು ಚೇರ್ದ ಮಿತ್ತು ಜೈದಿತ್ತನು. ಸೊ ಇತ್ತೆ ಪೂರ ಕಾಂಡೆದ ಹೊರತ ಬಾಕಿಲ್ ಎತ್ತದ ಐಕಲಿನ ಪೂರ ತೂದು ಅಂಚಿ ಪೂರ ಪೋಯರ್ ಎತ್ತನ ಪೋದು ಬತ್ತದು ಇತ್ತೆ ತನಿಷ್ನ ಲಕ್ಕಾದು ಆಯ್ಗ ತಿನ್ಪಾನಾಗ ಟಿವಿ ಒಂಜಿ ಪಾಡ್ವೆ ಇರಿನ ಆಯ್ ತಿನ್ಪುಜೆ. ಸೊ ಅಂಚಾದಿತ್ತೆ ಆಯ್ ಟಿವಿ ತೂವೊಂದು ಆಯ್ನ ತಿನ್ನರೇನು ಎಂಜಾಯ್ ಮಂತೊಂದುಲೆ ಮಾತ್ರ ಯಾನೇ ತಿನ್ಪಾವನು ಆಯ್ ಈತು ಮಲ್ಲ ಆತೆ ಈವನ್ ಟುಡೇ ಕಾಂಡೆದ ಬ್ರೇಕ್ಫಾಸ್ಟ್ ಯಾನೇ ತಿನ್ಪಾವನು ರಜೆ ಒಪ್ಪುನಾಗ ಬೊಕ್ಕ ಮಧ್ಯಾಹ್ನದ ಲಂಚ್ ಡಿನ್ನರ್ ಪೂರ ಆಯ್ನೆ ತಿನ್ಪೆ ಕಾಣೆ ಶಾಲೆಗೆ ಪೋನಾಗೆ ಆನ್ ತಿನ್ಪಾವಡು ಇಜಿನ ಇಡೀ ದಿನ ತಿನ್ನೊಂದೇ ಐಗೋಸ್ಕರ. ಹಾಯ್ ನಮಸ್ಕಾರ ಮಾತುರೆಗ್ಲೋ ವೆಲ್ಕಮ್ ಬ್ಯಾಕ್ ಟು ಅನದರ್ ನ್ಯೂ ಬ್ಲಾಗ್. ಇನಿ ಫ್ರೈಡೇ ಟೈಮ್ ಆತನು 11 o'clock ಎಸ್ 11 o'clock ನಾನು ಒಂಜಿ 1 minute ಉಂಡು ಆತೆ. ಸೊ ಇನಿ ಶುಕ್ರವಾರ ದಾಲ ಸ್ಪೆಷಲ್ ಎಂದು ದಾಲ ಇಜ್ಜಿ ಶುಕ್ರವಾರ ಕಾಮನ್ ಡೇ ಆ್ಯಸ್ ಯೂಶುವಲ್ ಪೂರ ದಿನಲೇ ಎಂಚೋಪುಡು ಅಂಚನೆ ಉಂಡು ಇನಿ ಸ್ಪೆಷಲ್ ಎಂತದ ದಾಲ ಇಜ್ಜಿ ತನಿಷ್ ಕಾಂಡೆ ಶಾಲೆಗೆ ಪೋಯಿ ಇನ್ನು ಬ್ರೇಕ್ಫಾಸ್ಟ್ ಇತ್ತು ದೋಸೆ ಆಯ್ನ ಲಂಚ್ಗೆ ಅನ್ನ ದೋಸೆ ಎಲ್ಲ ಬೊಕ್ಕ ಬರ್ಬನ್ ಬಿಸ್ಕಿಟ್ ಅದು ಸಾರಿ ಕೇಕ್ ಪಾಡ್ದು ಶಾಲೆಗೆ ಕಡಪಾದೆ. ಸೊ ನನ್ನದು ಬೊಕ್ಕ ಒಂಚೂರು ಜಾಸ್ತಿನೇ ಬ್ಯುಸಿ ಉಪ್ಪೆ ಅನ್ನೋದು ಆಯ್ಕೊಂಡ ಮಂಡೇದು ಬೊಕ್ಕ ತನಿಷ್ನ ಎಕ್ಸಾಮ್ ಮಿಡ್ ಟರ್ಮ್ ಎಕ್ಸಾಮ್ ಉಂಡು ಆಯ್ನಾತ್ ಬೇಗ ಮುಗ್ಯಾಡು ಆಯ್ನಾತ್ ಬೇಗ ಈ ಪೂರ ಎಕ್ಸಾಮ್ ಉಂಡ್ಲ ಬೇಗ ಬೇಗ ಓದುದು ಫಿನಿಶ್ ಬಂದದ್ದು ಹೆಂಕೊಂತ ರಿಲ್ಯಾಕ್ಸ್ ಆರಿ ಟೈಮ್ ಕೊರಡೆ ಒಂದು ಯಾನು ದೇವೆರಡ ನಟೊಂದುಲ್ಲೆ ನಿಕುಲ ನಟಲೆ. ಸೊ ಅವಾಯ್ ಬೊಕ್ಕ ದಸರಾ ಉಂಡು ಐ ಆಮ್ ಸೋ ಹ್ಯಾಪಿ ದಸರಾದ ಪೂರ ನಿಕಲ್ನೊಟ್ಟು ಶೇರ್ ಮನ್ಪರೆ ಐ ಆಮ್ ಸೋ ಎಕ್ಸೈಟೆಡ್. ಅಫ್ಕೋರ್ಸ್ ನಿಕುಲ್ ಮಾತೆಲ್ಲ ಪೋಪರ್ ಮುಲ್ತಕುಲು ಆ್ಯಂಡ್ ಪೋಯ್ ಜರ್ಡಲ್ಲ ಟಿವಿಡ್ ಐಟು ನೇಟು ತುಪ್ಪರು ಬಟ್ ಎನ್ನ ಕಣ್ಣಿಗೆ ಎಂಚ ತೋಚುಡ ನಿಕಲ್ ತುಪ್ಪ ನೋಡತ್ತೆ ನಿಕಲ್ ತುಚ್ಪ ಹೊಡತ್ತೆ ಇನ್ ಕೇಸ್ ಎರೆಗ್ಲ ಪೋಯರೆ ಆಯ್ಜಿನ ಎನ್ನ ಸಬ್ಸ್ಕ್ರೈಬರ್ಸ್ ಅತ್ತವೆ ಎನ್ನ ವ್ಯೂವರ್ಸ್ಗೆ ಯಾನೇ ತುಚ್ಪಾವೆ ಡೋಂಟ್ ವೆರಿ ಓಕೆನಾ. ಸೊ ಬೇತೆದಾಲ ಇಜ್ಜಿ ಇನಿ ಕಜಿಪು ಸೊಪ್ಪುದ ಸಾರಿಲ್ಲ ಬೊಕ್ಕ ಕಿತ್ತಿದ ಸಾರುಲ್ಲ ಉಂಡು ಬೊಕ್ಕ ಮನೋಲಿದ ಗಶಿ ಉಂಡು ಮನೋಲಿ ಅತಿ ಸದ್ಯಕ್ಕೆ ಅಷ್ಟೇ. ನಾನ್ ವೆಜ್ ಎಲ್ಲ ಎಂತ ಸಹ ಇಲ್ಲ ಇವತ್ತು ಬೊಕ್ಕ ಆತೆ. ಓಕೆ ಯಾನಿತ್ತು ಒಂಜಿ ಕ್ವೆಶನ್ ಕೇಳ್ವೆ ನಿಕಲೆಗ್ ನಿಕು ಲೈಕ್ ಆನ್ಸರ್ ಮನ್ಪುಲೆ ಅವೇ ಏನ್ ಕರೆಕ್ಟ್ ಆದ ಆನ್ಸರ್ ಮಲ್ತಾರ ಅಕಲ್ನ ಆನ್ಸರ್ನ ಯಾನ್ ಪಿನ್ ಮನ್ಪೆ ಕ್ವೆಶನ್ ಮಸ್ತ್ ಸುಲಭ ಉಂಡು ನಿಕಲ್ ಆನ್ಸರ್ ಏನ್ ಚೊಪ್ಪುನಂದ್ ಗೊತ್ತುಜಿ ಯಾನ್ ಕೇಳ್ಮೆತ್ತೆ ಕ್ವೆಶನ್ ದಾದ ಪಂಡ ಆಂಬ್ಯುಲೆನ್ಸ್ಗೆ 108 ನಂಬರ್ ಯಾಕೆ ಇಟ್ಟಿದ್ದಾರೆ ದಾಯ್ದೀತೆರು 102 ನಂಬರ್ ಅಂದೀತಿರತ್ತೆ ಆಂಬ್ಯುಲೆನ್ಸ್ಗೆ. ಸೊ ಆ ನಂಬರ್ನ ಆಂಬ್ಯುಲೆನ್ಸ್ ದಾಯ್ದೀತೆರು ಅವೇ ಕ್ವಶನ್ ನಿಕಲ್ ಆನ್ಸರ್ ಮನ್ಪುಲೆ ದಾಯ್ಪಂಡ ಏತು ನಂಬರ್ ಉಂಡು 1 2 3 ಅವು ಗೊಚ್ಚಿ ಟ್ರಿಪಲ್ ನಂಬರ್ 100 ಉಂಡು 101 ಉಂಡು 102 ಉಂಡು 103 ಉಂಡು 120 130 140 420 520 ಈಚು ನಂಬರ್ಸ್ ಉಂಡು ಅವೇನು ಪೂರ ಬಿಡ್ದು 108 ಯಾಕೆ ಇಟ್ಟಿದ್ದಾರೆ ಹೇಳಿ ನೋಡೋಣ. ಒಂದು ಏನ ಕ್ವಶನ್ ನಿಕಲ್ನ ಕರೆಕ್ಟ್ ಆಯ್ನ ಆನ್ಸರ್ನ ಪಿನ್ ಮನ್ಫೆ ಪಿನ್ ಮಂತಂಡ ಅವೇ ಕರೆಕ್ಟ್ ಆನ್ಸರ್ ಅನ್ನು ಕನ್ಸಿಡರ್ ಆಡವೆ ಇನ್ ಕೇಸ್ ನಿಕಲು ಪಂಜಾಡ ನೆಕ್ಸ್ಟ್ ಬ್ಲಾಗ್ ಪನ್ಪೆ ನಿಕಲಿಗೆ ಆ ಕ್ವಶನ್ಗೆ ಆನ್ಸರ್ ಅದೇ. ಸೊ ಇತ್ತೆ ನನ್ನ ಕೆಲವು ಪೂರ ಬೇಲೆ ಉಂಡು ಅಡಿಪರೆ ಉಂಡು ನೆಲವಚ್ಚರೆ ಉಂಡು ಬೊಕ್ಕೊಂಚೂರು ಅರಿಪಾಡರೆ ಉಂಡು ಈತೆ ಬೇತೆದಾಲ ಬೇಲೆ ಇಚ್ಚಿ ಆ್ಯಂಡ್ ನೋ ಒನ್ ಇಸ್ ಅಟ್ ಹೋಮ್ ಟುಡೇ ಎವ್ರಿಬಡಿ ಇಸ್ ಬಿಸಿ ಎಕ್ಸೆಪ್ಟ್ ಮೀ. ಸೊ ಯಾರಿಲ್ಲದಲ್ಲೇ ಬಿಸಿ ಇಲ್ಲೇ ಬೊಕೇನು వచ్చి ಓಕೆ. ಸೊ ಅದೇ ನನ್ನ ಕೆಲಸ ಕಂಟಿನ್ಯೂ ಮನ್ಪೆ ನಿಕುಲ್ ಮಾತೆಲ್ಲ ಆನ್ಸರ್ನು ಥಿಂಕ್ ಮನ್ಪುಲೆ ಓಕೆ. ಏ ಆಲ್ ಸಚ್ ಡ್ರಾಮಾಸ್ ಬಿಡು ಆಯ್ತಾ ಆಲ್ ಸಚ್ ಡ್ರಾಮಾಸ್. ಖುಷಿ ಆತಾತು ಸಾರಿ ಪುಷಿ ಶೋ ಯೋರ್ ಫೇಸ್ ದಿಸ್ ಈಸ್ ಪುಷಿ ಇಜ್ಜಿ ದಾದಾ ವೇರ್ ಯು ಕಮಿಂಗ್ ಎಕ್ಸ್ಕ್ಯೂಸ್ ಮೀ ಸಿಟ್ ನಿಕ್ಲ ಟ್ರೈನಿಂಗ್ ಕೊರಡು ಸಿಟ್ ಜೆಪ್ಪತ್ತು ಸಿಟ್ ಜೆಪ್ಪು ಪಂಜಿಯಾನ ಸಿಟ್ ಮಂಗ ಬಲ ಆಮ್ ಪಾಡ್ವೆ ಬಾ ಐ ಪುಟ್ ಫುಡ್ ಕಮ್ ಬೇಬಿ ಕಮ್ ವಿತ್ ಮೀ ಪೋಪು ನಾನು ಬಾಯ್ ಬಲ ಫುಡ್ ಪಾಡ್ವೆ ಬಲ ನಾನು ಪೋಪು ಬಾಯ್. Are you nuts? Karthi, are you nuts?
No, I'm not nuts. You're nuts. Tinpunla popular. Sida. Dula popu neer. Tirgare. Ah? Drama. Enna karattav. Kabat. Kabat. Enna karattav. Kabat. Excuse me. Okay, I'm poppe. In sakan. Ini mastu padra korpar. No. No. Enna piravda eppu neer. Naita belejja. See? Are you serious? Okay, bye. All right, Nykaa ಕೆಲ ಪೂರ ಐಟಮ್ಸ್ ನ ಆರ್ಡರ್ ಮಾಡ್ತಿದ್ದೆ ಅವು ಪೂರ ಬತ್ತಣಿದ್ದೆ ಇದು ಚೆಕ್ ಮಾಡ್ತೇನೆ ಒಂದು ಚಿಲ್ಲರೆ ಏಪಲ ನಮ್ಮ ಕ್ಯಾಶ್ ಆನ್ ಡೆಲಿವರಿ ದಿಯರನೆ ಬಲ್ಲಿ ಹಾಕು ಪನ್ಯಾತ ಅಮೌಂಟ್ ಉಪ್ಪುನೆ ಇಜ್ಜಿ ಪಣ ಚಿಲ್ಲರೆದ ಪ್ರಾಬ್ಲಮ್ ಆಪುನ್ ಫಸ್ಟ್ ಕಾರ್ಡ್ ಪೇಮೆಂಟ್ ನ ಅಂಚೆ ರಗಾಲೆ ಇಜ್ಜಿ ಮಾರ್ರೆ ಏರಿಗಾವ್ ಕಿರಿಕಿರಿಯತೆ ಸೊ ಅಂಚ ರಗಾಲೆ ಇಜ್ಜಿ ಇತ್ತೆ ದಿಸ್ ಇಸ್ ಆಕ್ಚುಲಿ ನಾಟ್ ಫಾರ್ ಮೀ ಪಣ ಬೇತೆಗೆಲೆಗೆ ಆರ್ಡರ್ ಮಾಡ್ತಿದ್ದೀನಿ ಚೆಕ್ ಮಾಡ್ತಂದು ಪೂರ ಬೈದಿನ ಅಂದು ಎಂಕ್ ಮಸ್ತ್ ಎಕ್ಸೈಟ್ಮೆಂಟ್ ಈ ತರ ಇಂಚಿನ ಪೂರ ಪಾರ್ಸಲ್ ಪೂರ ಬತ್ತಿನ ಯಾನೇ ಆರ್ಡರ್ ಮಾಡ್ತದಿತ್ತುಂಡಲ್ಲ ಅವು ಐಟಮ್ ದಾದ ಅಂತ ಗೊತ್ತದಿತ್ತುಂಡಲ್ಲ ಅವೇನಾರ ಓಪನ್ ಮಾಡ್ತದ ಇಂಕು ತೋಡು ಸೊ ಒಂದು ಎನ್ನ ಹತ್ತು ಬೇತಕ್ಕಲ್ನ ಆಂಡಲ ಅವರ ಎಕ್ಸೈಟ್ಮೆಂಟ್ ತಡ್ಕೊಳಕ್ಕೆ ಆಗ್ತಿಲ್ಲ ಹಾಗಾಗಿ ಕಟ್ ಮಾಡಿ ನೋಡಿ ಬಿಡ್ತೀನಿ ಸಮಾಧಾನ ಆಗ್ತದೆ ನಂಗೆ ಒಂದು ಇಂಚಿನ ಪ್ಯಾಕ್ ಮಾಡ್ತಿದ್ದೀರಪ್ಪ ಈತ್ ಕಟ್ಟಿ ನೈಕಾದಕಲ್ನ ಪ್ಯಾಕಿಂಗ್ ಮಸ್ತ್ ಎಡ್ಡೆ ಪೂಡು ದಾಲ ಪಂಡಾವು ಆಯ್ತು ಕ್ಯಾಪ್ಸ್ ಐಟಮ್ಸ್ ಪೂರ ಗಟ್ಟಿ ಪೂರ ಇತ್ತು ಜಿಂದ ಪೂರ ದಾಲ ಚಲ್ಲ ದಿನದಕ್ಕ ನೀಟಾಗಿ ಪ್ಯಾಕ್ ಮಂತ್ ಕೊಪ್ಪೇರಿ ಗೊತ್ತು ನೆನಿಕಲಿಗೆ ನಾನು ಹೆಚ್ಚಾದ ದಾದಂಡಲ್ ಐಟಮ್ಸ್ ಬುಡಿತ್ತು ನೈಕಾಡೆ ಆರ್ಡರ್ ಮಾಡ್ತೀನಿ ವೆರಿ ರೇರ್ಲಿ ಸಮ್ಟೈಮ್ಸ್ ಪರ್ಪಲ್ ಬೊಕ್ಕ ಮೀಶೋಡು ಯಾನು ಒರಲು ಆರ್ಡರ್ ಮಾಡ್ತಿದ್ದಿಚ್ಚಿ ಏನಿಕಲಿ ಗೊತ್ತುನೆ ಯಾನ್ ಮೀಶೋಡು ಒಂಜಿ 2 ಸಲ ಬೆಡ್ಶೀಟ್ ಆರ್ಡರ್ ಮಾಡ್ತಿದ್ದೆ ಅವು ಇನಿ ಮುಟಲ ಬೈದಿಚ್ಚಿ 1 ವರ್ಷ ಹೆಂಗ್ ಗೊತ್ತುಜೆ ಕಾತು ಸಾಕಂಡ್ ಕ್ಯಾಶ್ ಆನ್ ಡೆಲಿವರಿ ದೀದಿತ್ತೀನಿ ಎಂಕು ಮಾತ್ರ ಇಂಚ ಆಪುನ ಮಾತ್ರೆಗ್ಲ ಇಂಚ ಆಪುನ ಗೊತ್ತುಜಿ 2 ಸಲ ಟ್ರೈ ಮಾಡ್ತಿದ್ದೆ ಬೊಕ ಯಾನೆನ್ನೆ ಮೋಸ್ಟ್ಲಿ ಒಂದು ಇಂಚ ಬೇತೆಗಲ ಅಡ್ರೆಸ್ ಪಾಂಡ ಖಾಲಿ ಬರ್ಪುನ ಅಂದ್ ಅಥವಾ ಒಂಚೂರು 420 ಇತ್ತನ ಪ್ರಾಡಕ್ಟ್ 440 ಪಾಂಡ ಬರ್ಪುನ್ ತೋಜೋಡು ಪಂಡ ಹೆಚ್ಚ ಏನೇನಾಕುಲು ಅಕೌಂಟ್ ಪಾಡ್ವೇರತ್ತೆ ಇತ್ತೆ ಆಯ್ತು 1 ವರ್ಷ ಅಂಡ್ 1 ವರ್ಷದ ದುಂಬು ಸೊ ಇನಿ ಮುಟ ಎನ್ನ ಬೆಡ್ಶೀಟ್ ಬೈದಿಜಿ ನಾನು ಆರ್ಡರ್ ಮಾಡ್ತಿದ್ದೀನ ದಾಯಿಗಂದ್ ಗೊತ್ತುಜಿ ಇಂಕ್ ಮಾತ್ರ ಇಂಚನ ಬಾಕಿದ ಕಲಿಗ್ಲ ಇಂಚ ಆತನ ಪ್ಲೀಸ್ ಪನ್ಲೆತ್ತೆ ಯಾನ್ ಮೂಲ ಓಪನ್ ಮನ್ಪುನಾಗ ನೈಕಾದಕಲ್ಲ ಮೆಸೇಜ್ ಬರ್ತದೆ ಮೊಬೈಲಿಗೆ ಆರ್ಡರ್ ಹ್ಯಾಸ್ ಬಿನ್ ಸಕ್ಸಸ್ಫುಲಿ ಡೆಲಿವರ್ಡ್ ಅಂದ್ರೆ ವಾವ್ ಮಕ್ಕಳನ್ನ ಪ್ಯಾಕೇಜ್ ಬಾರಿ ಶೋ ಕಲಿಂದೆ ನೇತ ಉಳ್ಳಾಯ್ಡ್ ದಿಂಗದ್ ಕೂದಲು ಪ್ರಾಡಕ್ಟ್ 1 ಉಂಡು 2 ಉಂಡು ಬೊಕ್ಕ 3 ಉಂಡು ಓ ಮೈ ಗಾಡ್ ಇದು ಶೋ ಪ್ಯಾಕ್ ಮಂತದೇರು ಪೂರೆಲ್ಲ ಐಟಮ್ಸ್ ಉಂಡು ಪ್ಯಾಕೇಜ್ ದೆತ್ತು ತೂವರೆ ಒಂದು ಕ್ಯೂರಿಯಾಸಿಟಿ ಆತೆ ದಿಸ್ ಇಸ್ ಸಮಥಿಂಗ್ ಒಂದು ಫೇಸಿಗೆ ಯೂಸ್ ಆಪು ನಂಚಿನ ಮೂಜಿ ಪ್ರಾಡಕ್ಟ್ಸ್ ಎನ್ನಾತ್ ಸೊ ಬೇತಕಲೆಗೆ ಬರ್ತೀನಿ ಅಂಚಾದಿ ಪ್ರಾಡಕ್ಟ್ ದಾದಕ್ಕೆ ಯೂಸ್ ಆಪುನು ಒಂಜಿ ಓಕೆ ಅಂಡ್ ಪನೋಲಿ ಒಂಜಿ ಫೇಸ್ ವಾಶ್ ಆರ್ಡರ್ ಮಾಡ್ತಿದ್ದೀನಿ ಬೊಕ್ಕೊಂಜಿ ವಾಟ್ ಇಸ್ ದಿಸ್ ಇಸ್ ಸನ್ಸ್ಕ್ರೀನ್ ಬೊಕ್ಕೊಂಜಿ ಬೇತೆ ಕ್ರೀಮ್ ಮೋನೆದ ಮಾರ್ಕ್ಸ್ ಐಕನಿಕ್ ಆರ್ಡರ್ ಮಾಡ್ತಿದ್ದೀನಿ ಕ್ರೀಮ್ ಐ ಡೋಂಟ್ ನೋ ನೇತ ಪುದರ್ ಪನ್ಕ ಪಂಡ ಒಂದು ಅವು ಕಲೆ ಪೋಕುಂಡ ಜಾನ ಐ ಆಮ್ ನಾಟ್ ಶೋರ್ ಸೊ ಅಂಚಾದಿ ನಾನು ಪ್ರಾಡಕ್ಟ್ ಪುದರ್ ಪನೊಂದಿಚ್ಚಿ ಬೇತೆಗಲ್ನತೆ ಅಂಚಾದ್ ಪನೊಂದಿಚ್ಚಿ ಸೊ ಇಟ್ ಇಸ್ ನೈಸ್ಲಿ ಪ್ಯಾಕ್ಡ್ ಅಂಡ್ ಸೆಂಟ್ నేను పూర పిరదీదు అల్పొంజి ముట్టాదు గుట్క ఎత్తాదు గుట్క ఎలా కలుపుదే అదే మురుపడు ఓಕೆ ನಾ ಚಿಲ್ಲರೆ ಒಂಚಿದೆ ಚೊಕ್ಕನ್ ಪಿರದಿಕ ತುಚ್ಚೆ ಮಾತ್ರ ಎನ್ನ ಬೆರಿ ಬುಟ್ಟುನ ಬಾಯ್ ಓಕೆ ಫ್ರೈಡೇದ ನಿಕು ಮಾತ್ರ ಇಲ್ಲಡಿಕುಲೊಂದು ಪೊಕ್ಕರೆ ಟೈಮ್ ಪಾಸ್ ಮಂತಿನ ತೂಯರು ಪಾರ್ಸಲ್ ಓಪನ್ ಮಂತಿನ ತೂಯರು ಬೊಕ ಒಂಜಿ ಪ್ರಶ್ನೆ ಕೇಳಿದೆ ಆ ಪ್ರಶ್ನೆಗೆ ನಿಕು ಮಾತೆಲ್ಲ ಉತ್ತರ ಕೊಪ್ಪರಂದ್ರೆ ಎನ್ನುವುದು ಕಾತು ಮುಂದುಪ್ಪೆ ಓಕೆನಾ ಸೊ ಏನಂತ ಫ್ರೈಡೇದ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಾಡ್ತಿದ್ದೆ ಮೇಲ ಒಂಜಿ ಬಾಯ್ ಪನ್ಪೇರು ಬಾಯ್ ಸೊ ಪಿರ ತಿಕ್ಕುವೆ ನಿಕಲಿ ಮಾತಿರಗ್ಲ ಆಯ್ನಂತ ಬೇಗ ಬೊಕ್ಕಜಿ ಪಸಂದಾಯಿನ ವ್ಲಾಗ್ ಲಾಟ್ಸ್ ಆಫ್ ಲವ್ ಟೇಕ್ ಕೇರ್ ಮಾತಿಲ್ಲ ಬಾಯ್ ಶೇರ್ ಮಾಡ್ತಾರೆ ಮರಪುಚ್ಚೇನ ವೀಡಿಯೋ ನೀವು ಶೇರ್ ಮಾಡ್ತಾನೆ ಮಾತ್ರ ಮಾತ್ರ ಇಲ್ಲ ಹೋಗ್ಬಿಟ್ಟು ನಾನು ವ್ಲಾಗ್ ಮತ್ತು ಮಾತಿರಗ್ಲ ಗೊತ್ತಾಗ್ತದೆ ಸೊ ಮರಪಂದೆ ನಾನು ಏನೇ ಪ್ರೀತಿ ಮಾಡ್ತಾರೆ ಮಾತೆಲ್ಲ ನಿಂಗೆಲ್ಲ ಪೂರ ಫ್ಯಾಮಿಲಿ ಫ್ರೆಂಡ್ಸ್ ಶೇರ್ ಮಾಡ್ತಾ ಬಿಡ್ಲಿ ಸಬ್ಸ್ಕ್ರೈಬ್ ಮಿನಿ ಮಲ್ತಿ ತಿಜರ್ಡ ಮಿನಿ ರಪಕ್ಕ ಸಬ್ಸ್ಕ್ರೈಬ್ ಮಾಡ್ತಾ ಬಿಡ್ಲಿ ಅಪ್ಪಗ ಅಣ್ಣ ನಿಮಗೆ ಮಾತಾಡಿಲ್ಲ ನಿಮಗೆ ಎನ್ನ ಮಾತು ವೀಡಿಯೋಸ್ಲ ತುಯಾರ ತಿಕ್ಕುರಿ ಇವತ್ತು ವರೆ ತಿಕ್ಕು ಜೋರ ಮಿಸ್ ಆಪನೋಕೆ ಸಬ್ಸ್ಕ್ರೈಬ್ ಮಾಡ್ತಾ ಬಿಡ್ಲಿ ವಾಟ್ಸಪ್ ಪಿರವರ ಬಾಯ್